ಮಂಜು ದೊಡ್ಡ ಮನೆ, ಹಾಯ್ ಹಾಯ್ ಮಂಜು ಬ್ರದರ್. ಎಂಚಲ್ಲಾರ್? ಫಸ್ಟ್ ಟೈಮ್ ಲೈವ್ ಬತ್ತಿನ, ಲೈವ್ ಸ್ವಾಗತ. ವನಸಾಂಡೆ ಇರ್ನ ದಾದ ಸ್ಪೆಷಲ್ ಮಂಜು ಬ್ರದರ್? ಲೈಕ್ ಕೊರ್ತಿಜಾರ್ಡ ಒಂಜಿ ಲೈಕ್ ಕೊರ್ಲೆವಿ. ಮಂಜು ಬ್ರದರ್ ಉಲ್ಲಾರ? ಲೈಕ್ ಕೊರಿಯರೆ. ಓಕೆ, thank you like ಕೊರ್ನೇಕ್. ವನಸಾಂಡೆ ದಾದ ಸ್ಪೆಷಲ್? ದಾದ ಸ್ಪೆಷಲ್ ಮಂಜು ಅಣ್ಣಗ್? ಊಟ ಆಯ್ತಾ ಅಣ್ಣ? ನೀವು ಕನ್ನಡವಾ ಮಂಜು ಬ್ರದರ್? ನೀವು ಕನ್ನಡವಾ? ಊಟ ಆಗಿಲ್ಲ ನಮ್ಮದು, ಊಟ ಆಗಲಿಲ್ಲ. ನಿಮ್ದು ಆಯ್ತಾ ಮಂಜು ಬ್ರದರ್ ಊಟ? ನಿಮಗೇನು ಸ್ಪೆಷಲ್? ಬ್ರೋ, ಕನ್ನಡ ಮಾತಾಡಿ. ಓಕೆ ಓಕೆ ಮಂಜು ಬ್ರದರ್, ಕನ್ನಡ ಮಾತಾಡ್ತೇವೆ. ನಿಮ್ಮ ಊರು ಮಂಜು ಬ್ರದರ್? ಊರು ಯಾವುದು? ಲೈಕ್ ಕೊಟ್ರಾ? ಓಕೆ, thank you like ಕೊಟ್ಟಿದ್ದಕ್ಕೆ. ಊಟ ಮಾಡಬೇಕು ಬ್ರೋ. ಹೌದಾ? ಊಟ ಆಗಿಲ್ವಾ? ನಮ್ಮದು ಕೂಡ ಆಗಿಲ್ಲ ಬ್ರದರ್. ನಮ್ಮದು ಕೂಡ ಊಟ ಆಗಿಲ್ಲ, ಇನ್ನೂ ಆಗಬೇಕು. ಸ್ಪೆಷಲ್ ಏನಿಲ್ಲ ಗುರು. ಓ, ಸ್ಪೆಷಲ್ ಏನಿಲ್ವಾ? ನಿಮ್ಮ ಊರು ಯಾವುದು ಮಂಜು ಬ್ರದರ್? ನಿಮ್ಮ ಊರು ಯಾವುದು? ಮತ್ತೇನು ಬ್ರೋ, ಯಾವ ಊರು ನಿಮ್ಮದು? ನಮ್ಮದು ಊರು ಉಡುಪಿ. ಓ, ನಿಮ್ಮದು ರಾಣೆಬೆನ್ನೂರಾ? ನಮ್ಮದು ಉಡುಪಿ ಬ್ರದರ್, ಉಡುಪಿ. ಉಡುಪಿಗೆ ಬಂದಿದ್ದೀರಾ? ರಾಣೆಬೆನ್ನೂರು, ಓಕೆ ಓಕೆ. ನಮ್ಮದು ಉಡುಪಿ ಬ್ರದರ್, ನಮ್ಮದು ಉಡುಪಿ. ಉಡುಪಿಗೆ ಬಂದಿದ್ದೀರಾ ನೀವು? ರಾಣೆಬೆನ್ನೂರು. ಇಲ್ಲ ಬ್ರೋ. ಹೌದಾ? ಬರಲಿಲ್ವಾ? ಓ, ಮತ್ತೇನು ಬ್ರೋ ಸಮಾಚಾರ? ಸಮಾಚಾರ ಹೇಳಬೇಕು ಮಂಜು ಅವರೇ, ನಿಮ್ಮದೇ ಎಲ್ಲ ಸಮಾಚಾರ. ಸತೀಶಣ್ಣ ಮಿತ್ರ, ಹಾಯ್. ಲೈಕ್ ಕೊಡ್ತೆ. ಓಕೆ ಸತೀಶಣ್ಣ, thank you like ಕೊರ್ನೇಕ್. ಸತೀಶಣ್ಣ, ಉನಸಾಂಡ? ದಾದಾ ಸ್ಪೆಷಲ್ ಇರೆಗ್? ಬ್ರೋ, ನಾನು ಲೈವ್ ಮಾಡ್ತೀನಿ, ಬನ್ನಿ ಲೈವ್ಗೆ. ಹೌದಾ ಮಂಜು ಬ್ರದರ್? ಚಾನೆಲ್ ಉಂಟಾ ನಿಮ್ಮದು? ಯಾವುದು ಮಂಜು ಬ್ರದರ್, ಚಾನೆಲ್ ನೇಮ್ ಯಾವುದು? ಸ್ಪೆಷಲ್ ಬಜ್ಜಿ. ಓ, ಬಜ್ಜಿಯಾ? ದಾದಾದ ಬಜ್ಜಿ ಸತೀಶಣ್ಣ? ಏನಾಯ್ತಾ ಬಜ್ಜಿ? ಬನ್ನಿ ಬ್ರೋ, ಜಾಯಿನ್ ಆಗಿ ನಮ್ಮ ಲೈವ್ಗೆ. ಓಕೆ ಓಕೆ ಮಂಜು ಬ್ರದರ್, ನಿಮ್ಮ ಚಾನೆಲ್ ಯಾವುದು? ನಿಮ್ಮ ಚಾನೆಲಲ್ಲಿ ಒಂದು ನಮ್ಮ ಚಾನೆಲ್ಗೆ ಒಂದು ಕನೆಕ್ಟ್ ಆಗಿ, ಚಾನೆಲಲ್ಲಿ ಒಂದು ಕಮೆಂಟ್ ಹಾಕಿ. Idea sir 143 Chinnu. Okay okay, ನಮ್ಮ ಚಾನೆಲ್ಗೆ ಒಂದು ಕನೆಕ್ಟ್ ಹಾಕಿ, ಕನೆಕ್ಟ್ ಆಗಿ ಒಂದು ಕಮೆಂಟ್ ಮಾಡಿ, ಆಯಿತಾ? ವೀಡಿಯೋಗೆ ಒಂದು ಕಮೆಂಟ್ ಮಾಡಿ ಮಂಜು ಬ್ರದರ್, ಆಗ ನಿಮ್ಮ ಚಾನೆಲ್ ಸಿಗ್ತದೆ ನಮಗೆ. ಮಹಾದೇವ, ಹಾಯ್ ಬ್ರದರ್. ಹಾಯ್ ಮಹಾದೇವ್ ಬ್ರದರ್, ನೀವು ಕೂಡ ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು, ಸ್ವಾಗತ ಲೈವ್ಗೆ. ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಗೂಂಜಿದ ಬಜ್ಜಿ. ಓ, ಅಂದೇ ಗೂಂಜಿದ ಬಜ್ಜ? ಗೂಂಜಿ ಉಂಡ ಸತೀಶಣ್ಣ? ಗುಜ್ಜೆ ಆತಂಡೆ ಆತ ನೀರು ಬಾರ್ದಿತ್ತು ನಾ ಗೂಂಜಿದ ಬಜ್ಜ? ಗೂಂಜಿ ನೀರು ಬಾರ್ದಿತ್ತಾರಂದತೆ. ಮಂಜು ಬ್ರದರ್, ಜನ ಇತ್ತೆರಡ ನೆಟ್ವರ್ಕ್ ಇಜ್ಜಿ. ನೆಟ್ವರ್ಕ್ ಇತ್ತನ ಜನ ಇಜ್ಜಿ. ಗೋವಿಂದ. ತಿರ್ಗುಂಡು ತಿರ್ಗುಂಡು ಅತೆ ತಿರ್ಗುಂಡು ಒಂಜಿ ಏಪ ಉಂತುಂಡ ಗೊತ್ತಾಪುಜಿ. ಇತ್ತಕೇನುಂಡು ಸರಿಯಾಂಡ ಸತೀಶಣ್ಣ ದಾಯಿ ತಿರ್ಗಾ ಬೇರೆ ಏರ್ ತಿರ್ಗಾವುನ ಗೊತ್ತಾಪುಜಿ ಮಾರ್. ದಾಲೇಜ್ ಸತೀಶಣ್ಣ ಈರ್ ಪನೋಡು ಯಾನ್ ಕೇನೋಡು ಪನ್ಲೇರ್. ಜ್ಯೋತಿ ಹಲೋ ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು ಒನಸ್ ಮಲ್ತಾರೆ ದಾದಾ ಸ್ಪೆಷಲ್ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಚಿ ಎರಡೊಂಜಿ ಲೈಕ್ ಕೊರ್ಲೆ ಅವೆ. ಸ್ಪೆಷಲ್ ದಾಲೇಜಿ ಸತೀಶಣ್ಣ ನೊಂಗೆಲ್ ಮೀನು. ನೊಂಗೆಲ್ ಮೀನು ಸತೀಶಣ್ಣ ಸ್ಪೆಷಲ್ ದಾಲೇಜ್. ಜ್ಯೋತಿ ಅಕ್ಕ ಒಣಸ ಅಂಡ ದೂರ ಪೋಯೆರ್ ಜ್ಯೋತಿ ಅಕ್ಕ. ರಡ್ಡು ಜನ ಉಲ್ಲಾರ ಕಮೆಂಟ್ ಪಡ್ಲೆ. ಸತೀಶಣ್ಣ ಕೇನುಂಡತೆ ಲೈಕ್ ಕೊರಿಯ. ಓಕೆ ಜ್ಯೋತಿ ಅಕ್ಕ thank you. ಜ್ಯೋತಿ ಅಕ್ಕ ಒಣಸ ಅಂಡ ದಾದಾ ಸ್ಪೆಷಲ್ ಒಣಸ ಆತುಜಾ? ಓ ಒಣಸ್ ನನ ಆವಡ ಇರ್ನ. ದಾದಾ ಜ್ಯೋತಿ ಅಕ್ಕ ಕಜಿಪ್ಪು ಬೂತಾಯಿ. ಓ ಬೂತ ಬೂತಾಯಿ ಸೂಪರ್ ಆಪುಂಡತೆ ಬೂತಾಯಿ. ಎಂಕ್ ನುಂಗೆಲ್ ಮೀನು ಜ್ಯೋತಿ ಅಕ್ಕ. ಒಣ ಮೀನು ಸಾಂಬಾರ್ ಬೊಕ್ಕ ದಾಲೆಜ್ಜಿ. ಒಡೆಗ್ ಪೋತೆರ್ ಪೂರ ಗೊತ್ತುಜಿ ಸತೀಶ್ ಅಣ್ಣ. ವನಸ ಆತುಜಿ ಪ್ರಕಾಶ್ ಅಣ್ಣ ಇರ್ನ ವನಸ ಅಂಡೆ. ಪ್ರಕಾಶ್ ಅಣ್ಣ ಎನ್ನ ವನಸ ಆತುಜಿ ಇರ್ನ ವನಸ ಅಂಡೆ ಇರೆಗ್ ದಾದಾ ಸ್ಪೆಷಲ್ ಕಜಿಪು ನುಂಗೆಲ್ ಮೀನಿ ಪ್ರಕಾಶ್ ಅಣ್ಣ ಇರೆಗ್ ದಾದಾ. ಸತೀಶ್ ಅಣ್ಣ ಒಡೆ ಪೋತೆರ ಗೊತ್ತುಜಿ ತಿರ್ಗುಂಡತೆ ದಾದಾ ಅಲ್ಪುನ್. ನಾನು ಎಂಚಾನೆ ತಿರ್ಗುಂಡ ಅಲ್ಲ ಕಟ್ ಲೈವ್ ಎಂಡು ಅಲ್ಪೆ ಮಾರೆ ಪೊಕ್ಕಡೆ ದಾಯಿ ಪೊಕ್ಕಡೆ ತೆ ತಿರ್ಗುಂಡ ದಾದಾ ಅಲ್ಪುನ್. ಎಂಕ್ಲ ಸಮಸ್ಯೆನೇ ನಿಕ್ಲೆಗ್ಲ ಸಮಸ್ಯೆನೇ ತಿರ್ಗುಂಡ ಪೊಕ್ಕಡೆ ಕಾಪಡತ್ತೆ. ಎನ್ನ ಆಂಡ್ ಬೂತಾಯಿ. ಓ ಪ್ರಕಾಶ್ ಅಣ್ಣ ಬೂತಾಯ ಸೂಪರ್ ಮಾರೆ ಬೂತಾಯಿ. ಬೆಲೆ ಎತ್ತಂಡೆ ಪ್ರಕಾಶ್ ಅಣ್ಣ. ತಿರ್ಗುಂಡ ಏರ್ಲ ಬರ್ಪುಜೇರ್ ಅಣ್ಣ ಅಂದಿಯೇ ಸತೀಶ್ ಅಣ್ಣ ತಿರ್ಗುಂಡ ಏರ್ಲ ಬರ್ಪುಜೇರ್. ಪಕ್ಕಡ ದಾದ ಅಲ್ಪುನ್. ನಾಗರಾಜಣ್ಣ ಬತ್ತೆರ್ ಅಣ್ಣ ಕೂ ಪನೊಂದುಲ್ಲೆರ್. ನಾಗರಾಜಣ್ಣ ಈರೊಂಜಿ ಎಂಕ್ಲೆ ಒಂಜಿ ವಿಡಿಯೋಗ್ ಒಂಜಿ ಕಮೆಂಟ್ ಪಾಡ್ಲೆ ಅವೆ. ಇನ ಚಾನೆಲ್ ತಿಕ್ಕಿಜತ್ತ ಮಾರ್ರೆ. ನಾಗರಾಜಣ್ಣ ಒಂಜಿ ಕಮೆಂಟ್ ಪಾಡ್ಲೆ. ಭವ್ಯ ಅಕ್ಕ ಕೂ ಭವ್ಯ ಅಕ್ಕ ಪೂತದಾಯಿ ಕಂಡಿಯರ ಆಕೇನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಅಂದ್ ಮಾರ್ರೆ ಪೂತದಾಯಿ ಕಂಡಿಯೆರ್. ಕಂಡು ನೀ ಎಂಚಿನ ಕಂಡುನು ಗೊತ್ತುಂಡೆ. ನಾಗರಾಜನ್ ಲೈಕ್ ಕೊರಿಯರ ಓಕೆ thank you like ಕೊರ್ನೇಕ್. Anil Kumar hi hi Anil brother. ಎಂಚಲ್ಲಾರ್ಗೆ ಲೈವ್ಗೆ ಸ್ವಾಗತ ಇರೆಗ್. ಒನಸಾಂಡೆ ದಾದಾ ಸ್ಪೆಷಲ್ ಅನಿಲ್ ಬ್ರದರ್. ಶುಭಕ್ಕ ಬತ್ತಿ ಹಾಯ್ ಶುಭಕ್ಕ. ಎಂಚಲ್ಲಾರ್ ಒನಸಾಂಡೆ ದಾದಾ ಸ್ಪೆಷಲ್. ಲೈಕ್ ಕೊರ್ಜೆರಡ ಲೈಕ್ ಕೊರ್ಲೆ, ಏರ್ ಪೂರ ಲೈಕ್ ಕೊರ್ಜೆರ್ ಲೈಕ್ ಕೊರ್ಲೆ. ನಾಗರಾಜನ್ ಒಂಜಿ ಕಮೆಂಟ್ ಪಾಡ್ಲೆ ವಿಡಿಯೋಗು. ಇನ್ನ ಚಾನೆಲ್ ತಿಕ್ಕಿ ಜಾತ ಮಾರೆ. ಶುಭಕ್ಕ ಸೂಪರ್ ಬನೊಂದುಲ್ಲೆರ್. ಓಕೆ ಓಕೆ ಸತೀಶ್ ಅಣ್ಣೆ ಹಾಯ್ ಶುಭಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಶುಭಕ್ಕ ಇರೆಗ್ ಹಾಯ್ ಪಂಡೆರ್ ಅವೇ. ಹಾಯ್ ದಾನೆ ಸಮಾಚಾರ ವನಸಾಂಡೆ ಕೇನೊಂದುಲ್ಲೆರ್ ಅನಿಲ್ ಅಣ್ಣೆ. ಅನಿಲ್ ಅಣ್ಣ ವನಸ ಆತುಜಿ. ಇರ್ನ ವನಸಾಂಡೆ ಅನಿಲ್ ಅಣ್ಣ ದಾದಾ ಸ್ಪೆಷಲ್ ಇರೆಗ್. ಬೇಲೆ ಇಜ್ಜಾಂಡಿ ಎಲ್ಲೆಲ್ಲ ರಜೆ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಅಂದೇ ಪ್ರಕಾಶ್ ಅಣ್ಣೆ ಇನ್ನಿಲ್ಲ ಬೇಲೆ ಇತ್ತುಜಿ ಎಲ್ಲ ಎಲ್ಲ ಸಂಕ್ರಾಂತಿ ಅತ್ತೆ ಎಲ್ಲ ಎಂಕ್ಲ ರಜೆ. ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಶುಭಕ್ಕ. ಓಕೆ thank you. Rajiv ಅಕ್ಕ ಬತ್ರಿ ಹಾಯ್ ರಾಜೀವ್ ಅಕ್ಕ. ಎಂಚಲ್ಲಾರು ದಾದಾ ಬೇಜಾರು ಮಲ್ಪೊರ್ಚಾವೆ. ವೈ ಸೂಪರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ನಾಗರಾಜಣ್ಣ ಹಾಯ್ ಹಾಯ್ ಬಲ್ಲೆ ನಾಗರಾಜಣ್ಣ ಬಲ್ಲೆ ಪಾತೆರ್ಲೆ. ಸತೀಶ್ ಅಣ್ಣ ಹಾಯ್ ಪನೊಂದುಲ್ಲೆರ್ ಶುಭಕ್ಕಲ. ದಾನಿ ವನಸ ಆತುಜಿ ವನಸ ಆತುಜಿ ಅಕಡ್ ರೊಟ್ಟಿ ಇತ್ತುಂಡಿ ರಾಜೀವ್ ಅಕ್ಕ ರೊಟ್ಟಿ ತಿಂಡೆ ಅಂಚ ವನಸ ನನ್ನ ಲೇಟ್. ವನಸ ಆಂಡಣ್ಣ ಕೇನೊಂದುಲ್ಲೆರ್ ನಾಗರಾಜಣ್ಣ ವನಸ ಆತುಜಿ ನಾಗರಾಜಣ್ಣ. ಈರ್ನ ಲೆಕ್ಕನೆ ನನ್ ಲೇಟ್ ಆತು ನಸ್ ಮಲ್ಪಿನಿ. ಹಾಯ್ ಸಚ್ಚು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ನಾಗೇಶ್ ಆಜಿ ಜನ ಐಡುಲ್ಲೆರ್. ರಾಜೀವ್ ಅಕ್ಕ ಕೂ ಪಾಡೊಂದುಲ್ಲೆರ್ ನಾಗರಾಜನ್ನೆ. ರಾಜೀವ್ ಅಕ್ಕ ಕೂ ಪಂಡೆರ್ ಅವೇ. ತಿರ್ಗರೆ ಶುರು ಆಂಡ್ ಅವು ತಿರ್ಗೊಂದೆ ಉಂಡು ರಾಜೀವ್ ಅಕ್ಕ ಎಕಡ್ದಿಂಚಿ. ಒರ ತಿರ್ಗುಂಡು ಒರ ಸರಿ ಆಪುಂಡು ಅಂಚ ಆವೊಂದುಂಡು. ಎಕಡೆ ಶುರು ಆತುಂಡಿ ತಿರ್ಗಾರ. ಅಯ್ ಕೊಂಜೆ ಬೇಲೆ ತಿರ್ಗುನನೇ ಬೇಲೆ. ಹಾಯ್ ನಾಗರಾಜ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ನಾಗರಾಜ್ ಅಣ್ಣ ಇರೆಗ್ಲ ಹಾಯ್ ಪಂಡೆರ್ ಅವೇ. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಶುಭಕ್ಕ. ಶುಭಕ್ಕಲ ರಾಜೀವ್ ಅಕ್ಕಗ್ ಹಾಯ್ ಪಂಡೆರ್. ರಾಜೀವ್ ಅಕ್ಕ ವನಸಾಂಡ ಕೇನೊಂದುಲ್ಲೆರ್ ನಾಗರಾಜ್ ಅಣ್ಣೆ. ರಾಜೀವ್ ಅಕ್ಕನ ವನಸಾಂಡ ದಾದಾ ಸ್ಪೆಷಲ್ ನಾಗರಾಜ್ ಅಣ್ಣೆ ಕೇಂಡೆರ್. ನೆಟ್ವರ್ಕ್ಗ್ ಮರ್ಲ್ ನಿಗುಲು ಪಾತೆರ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ನೆಟ್ವರ್ಕ್ಗ್ ಮರ್ಲ್ಗೆ ನಿಗುಲು ಪಾತೆರ್ಲೆ ಪನೊಂದುಲ್ಲೆರ್. ಆವು ಆವು ಸತೀಶ್ ಅಣ್ಣ. ಅಂದು ನಾಗರಾಜ್ ಪನೊಂದುಲ್ಲೆರ್ ವನಸ್ ಆಂಡ್ಗೆ ನಾಗರಾಜ್ ಅಣ್ಣ ರಾಜೀವ್ ಅಕ್ಕನ ಅಂದು ಪನೊಂದುಲ್ಲೆರ್. ನೆಟ್ ಇಜ್ಜಿ ಅಂದೇ ಪ್ರಕಾಶ್ ಅಣ್ಣ ನೆಟ್ ಇಜ್ಜಿ ನೆಟ್ ಲೆಜ್ಜಿ ಐಟ್ ಲೆಜ್ಜಿ ಅತ್ತೆ ದಾದ ಮಲ್ಪುನಿ. ಹಾಯ್ ಶುಭ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕಗ್ ವೆಜ್ಜಿಗೆ. ಜ್ಯೋತಿ ಅಕ್ಕ ಓಲ್ಲೆರ್ ಕೇನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣ. ಜ್ಯೋತಿ ಅಕ್ಕ ಬತ್ತ್ ಪೋಯೆರಿ ಪ್ರಕಾಶ್ ಅಣ್ಣ ಅವು ನೆಟ್ವರ್ಕ್ ಇಜ್ಜಿ ತಿರ್ಗುಂಡತೆ ತಿರ್ಗರ ಸುರಾನಗ ಜ್ಯೋತಿ ಅಕ್ಕ ಪೋದಾತುಂಡು. ಎಕಡೆ ತಿರ್ಗುಂಡತೆ ತಿರ್ಗರ ಸುರಾನಗ ಜ್ಯೋತಿ ಅಕ್ಕ ಪೋದಾತುಂಡು. ಶುಭ ಅಕ್ಕ ಹಾಯ್ ಪನೊಂದುಲ್ಲೆರ್ ನಾಗರಾಜನ್ನೆ. ಶುಭಕ್ಕಗ್ ಹಾಯ್ ಪಂಡೆರ್ ನಾಗರಾಜನ್ನೆ. ಶುಭಕ್ಕ ಉಲ್ಲರಾ? ತಿರ್ಗಂಡ ಉಂತುಜೆರ್ ಏರ್ಲ ದಾದ ಮಲ್ಪುನು. ಎಂಕಲ್ನ ಏಪಲ ತಿರ್ಗುನನೇ ಲೈವ್ ಆತುಂಡು ಇತ್ತೆ ತಿರ್ಗೆಲ್ ಲೈವ್. ಅಂದ ಸತೀಶ್ ಅಣ್ಣ ಐಟ್ ದೆಪ್ಪಡವು 3 ಲಕ್ಷಡ್ ವೈಫೈಗ್. ವೈಫೈಗ್ ಏತ್ ಆಪುಂಡು ಗೊತ್ತುಜಿ ಮಾರ್ರೆ ಕೇನೊಡಿತ್ತೆ. 3 ಲಕ್ಷ ಉಂಡತೆ ಇರ್ನ. ಐಟ್ ಪಾಡ್ಗ. ಅಂದೆ ಬೊಕ್ಕಲ ಪಾಡುಜೆರ್ ಅತೆ. ಪಾಡೊಡಿ ಏತ್ ಆಪುಂಡು ರೇಟ್ ಏತ್ ಆಪುಂಡು ಗೊತ್ತುಜಿ ಮಾರ್ರೆ ಒಂಜಿ ರೇಟ್ ದ ಪೂರ ಕರೆಕ್ಟ್ ಇತ್ತೆ ಕೇನೊಡತ್ತೆ. ಇಪ್ಪುನು ಖಾಲಿ 3 ಲಕ್ಷ. ಇರ್ ಬೋದುಜರ್ ಅತ್ತ ಬಸಲೆ ಕೊರ್ರೆಗ್. ಅಂಜೆ ರಾಜೀವ್ ಅಕ್ಕ ಇರ್ ಬಸಲೆ ಕೊರ್ರ ಬೈದುಜರ್ ಅತ್ತೆ ಇಜಿನ ಕೊರ್ತುವೆರ್ ಅರ್ ತುಲೆ. ಪನೊಂದುಲ್ಲೆರ್. ಈರ್ ಅಡೆ ಪೋಪೆರ್ಡ ಬಸಲೆ ಕೊರ್ತುವೆರ್ಗೆ. 3 ಲಕ್ಷನ್ ದಾದ ಮಲ್ದಾರ್ ಸಚ್ಚು. ಅವು ಸಚ್ಚುಡ ಹೆಜ್ಜಿ ರಾಜೀವ್ ಅಕ್ಕ ಅವು ಎನಡ ಉಂಡು ಅವು ನಾಗೇಶ್ ಅಣ್ಣೆ ಸತೀಶ್ ಅಣ್ಣನ ಮದಿಮೆಗ್ ಕೊರ್ತಿನ ಕಾಸು ಮಾರ್ರೆ. ಗೆಪ್ಪುಲೆ ಬೊಕ ಅಂಚನೆ ಪಾಡ್ದಿಲೆ ಕಾಸು ಪನೊಂದುಲ್ಲೆರ್ ಸತ್ ಓ ಅವು ಪೀರ ಬೋಡೆರೆಗ್ ಕಾಸು ದೆತ್ತದು ಕುಡ ಬರ್ತಿ ಮಲ್ತ್ ಕೊರೊಡ 3 ಲಕ್ಷಲ ಸತೀಶಣ್ಣ ಅವು ಐಪ ಈರ್ನ ಲೆಕ್ಕೊಡು ಇಪ್ಪಡಿಯೇ ಅಂಚ ಆವಂದ ಕುಡ ಬತ್ತೆಂಡ ಊರುಗು ಖಂಡಿತ ಬರ್ಪೆ ಸಚ್ಚು ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಸತೀಶನ್ನೇ ರಾಜೀವ್ ಅಕ್ಕ ಕುಡ ಊರುಗು ಬತ್ತೆರ್ಡ ಖಂಡಿತ ಬರ್ಪೆರ್ಗೆ ಅವೇ ಬಸಲೆ ಗನಾರ ಮತ್ತೆ ಬಸಲೆ ಗಮ್ಮತ್ ಮಲ್ತಿಲ್ಲ ಅವೇ ಆರ್ ಮಾತ್ರ ಊರುಗು ಬರ್ನಾಗ ಪನಂದೇನೆ ಊರುಗು ಬರ್ಪುನ ಅತ್ತೆ ಸತೀಶಣ್ಣ ಮುರಾಣಿ ಊರುಗು ಬೈದಿರು ಮರೆ ಪಂತಿನೆಜ್ಜಿ ಎಂಕುಲು ಊರು ಬತ್ತನ ಪಾರ್ಟಿಗೆ ಏನು ಬತ್ತೆ ಐಕಾರ್ ಪನಂದೇನೆ ಬತ್ತು ಪೋತೇರು ಬತ್ತು ಪಿರ ಪೋದ ಬೊಕ್ಕ ಪನಂದುಲ್ಲೆರ್ ಯಾನ್ ಮುರಾಣಿ ಊರುಗು ಬೈದೇನ್ ಆರ್ ಪನ್ಪುನು ಮಾತ್ರ ಬರ್ನಾಗ ಪನ್ಪೇನ್ ಪನ್ಪುನೆಜ್ಜಿ ಈರ್ನ ವೈಫೈ ಬೇಲೆಡ್ ಎಂಕ್ ಮದಿಮೆ ಆವೊಡ್ಚಾ ತಂಡ ಕೊರ್ಪೆರ್ಗೆ ಅವೇ ಅವು ಬಾಡುಣ ಅಂದ್ ನನ್ನ ಬರ್ಪಿ ವರ್ಷ ಬರ್ನಾಗ ಮುಂಬೈಡ್ ಒಲ್ಪ ಇಪ್ಪುನ ಅಕ್ಕ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ರಾಜೀವ್ ಅಕ್ಕ ಇರ್ ಮುಂಬೈಡ್ ಒಲ್ಪ ಇಪ್ಪುನು ಪನೊಂದುಲ್ಲೆರ್ ಅಲ್ಲ ಜ್ಯೋತಿ ಅಕ್ಕ ಇರೇನ್ ಪ್ರಕಾಶ್ ಕೇಂಡ ರೆಕಾರ್ಡ್ ಈ ರೀತಿ ಜಾರು ಸುರುಟು ಇಲ್ಲು ಕಟ್ಟರೆ ಆತೆ ಬೊಕ್ಕ ಮದಿಮೆ ಆತೆ ಸಚ್ಚು ಅಂದಂದು ಸುರುಟು ಇಲ್ಲು ಕಟ್ಟರಾಗೆ ಬೊಕ್ಕ ಮದಿಮೆ ಜ್ಯೋತಿ ಅಕ್ಕನ ವೈಫೈ ಉಂಡತೆ ಜ್ಯೋತಿ ಅಕ್ಕ ಉಲ್ಲಾರ ಇರ್ನೆಲ್ಲಡ ವೈಫೈ ಉಂಡತ okay thank you Sachu ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದಂದು ಸುರುಕು ಇಲ್ಲು ಕಟ್ಟಬೇರಿಗೆ ಯಾರು ಬೊಕ್ಕ ಮದಿಮೆಗೆ ಹಾಯ್ ಜ್ಯೋತಿ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಜ್ಯೋತಿ ಅಕ್ಕ ಕೇಂಡೇರಿ ರಾಜೀವ್ ಅಕ್ಕಡ ಇರು ಒಲ್ಪ ಇಪ್ಪುನಂದಿ ಅಣ್ಣ ಅಕ್ಕ ಓಲ್ ಪೋಯೆರಿ ಆಲು ಓಲ ಪೂತಗಡ ಕಂಡರೆ ಪೋದಿಪ್ಪೊಡು ಜ್ಯೋತಿ ಅಕ್ಕ ಏರ್ನಲ್ಲ ಇಲ್ಲಾಗ ಅಂದು ಇಲ್ಲಾಗ ಕಾಸು ಅಂದು ಇಲ್ಲಾಗ ಕಾಸು ಉಂಡು ಮದಿಮೆಗ್ ಕಾಸು ಕಮ್ಮಿ ಆಪುಂಡು ಪನ್ನೊಂದುಲ್ಲೆರ್ ಸತೀಶನ್ನೆ ಇಲ್ಲು ಕಟ್ರ ಕಾಸು ಉಂಡುಗೆ ಮದಿಮೆಗ್ ಕಾಸು ಕಮ್ಮಿ ಆಪುಂಡುಗೆ ರಾಜೀವ್ ಅಕ್ಕ ಯಾನ್ ನೀವು ಬೊಂಬೇಡು ಉಪ್ಪುನಿ ಪನೊಂದುಲ್ಲೆರ್ ಅಲ್ಲ ಜ್ಯೋತಿ ಅಕ್ಕ ಆರ್ ನೀವು ಬೊಂಬೇಡು ಇಪ್ಪುನಿಗೆ ಕಿಶೋರನ್ನೇ ಬತ್ತಿರ ಆಯ್ ಕಿಶೋರನ್ನ ಎಂಚೊಲ್ಲಾರು ಆರ್ ಪನೊಂದುಲ್ಲೆರ್ ಕೆಲವು ಜನ ಉಲ್ಲೆರ್ ಪೊಸ ಪೊಸತ್ ಜನಕುಲು ಪನೊಂದುಲ್ಲೆರ್ ಕಿಶೋರನ್ನೇ ಕಿಶೋರನ್ನೇ ಬಾರಿ ಅಪರೂಪ ಕಿಶೋರಣ್ಣ ಒಣಸಾಂಡೆ ದಾದಾ ಸ್ಪೆಷಲ್ ಕಿಶೋರಣ್ಣ ಜೋಕುಲು ಎಂಚೊಲ್ಲೆರ್ ಲೈಕ್ ಕೊರ್ಚೆಡಂಜಿ ಲೈಕ್ ಕೊರ್ಲೆ ಅವೇ ಕಿಶೋರಣ್ಣ ಗಿಡ ಕಂಡರೆಗ್ ಬರೋಡೆ ಗಿಡ ಉಂಡೆ ಕೇನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಆ ಇರ್ ಕಮೆಂಟ್ ಪಾಡ್ದಿತ್ತಾರತೆ ಅಲ್ಲ ಬರೋಡೆ ಅಂದ್ ಬಲೆ ಬಲೆ ರಡ್ಡ್ ಕಾಲು ಆಪುಂಡಡೆ ರಡ್ಡ್ ಕಾಲು ವೇರ್ನಾಗಲ ಆಪುಂಡು ಬಲೆ ಇರ್ಲ ಗಿಡ ಕಂಡಾರ ರಾಜೀವ್ ಅಕ್ಕ ತೆಲ್ಕೆ ಬರ್ತದೆ ಜ್ಯೋತಿ ಅಕ್ಕ ಎನ್ನ ಅಕ್ಕನ ಪನ್ವೇಲ್ಡ್ ಇಪ್ಪುನು ಎನ್ನ ಅಕ್ಕಲ ಪನ್ವೇಲ್ಡ್ ಇಪ್ಪುನಿಗೆ ಓ ಆರ್ನ ಅಕ್ಕ ಪನ್ವೇಲ್ಡ್ ಇಪ್ಪುನಿಗೆ ರಾಜೀವ್ ಅಕ್ಕ ಪನ್ನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಪನ್ನೊಂದುಲ್ಲೆರ್ ಜ್ಯೋತಿ ಅಕ್ಕನ ಅಕ್ಕ ಪನ್ವೇಲ್ಡ್ ಇಪ್ಪುನಿಗೆ ಹಾಯ್ ಕಿಶೋರ್ ಪನ್ನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಕಿಶೋರಣ್ಣ ಇರೆಗ್ ರಾಜೀವ್ ಅಕ್ಕ ಹಾಯ್ ಪಂಡೇರ್ ಹಾ ಹುಷಾರುಲ್ಲೆರ್ ಪನ್ನೊಂದುಲ್ಲೆರ್ ಕಿಶೋರಣ್ಣ ಜೋಕುಲು ಹುಷಾರುಲ್ಲೆರ್ ಪನ್ನೊಂದುಲ್ಲೆರ್ ಅಂದೇ ಪನ್ನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಕಂಬ್ಳದ ಬಿಸಿ ಅಂಚ ಒಂದೇ ಕಿಶೋರಣ್ಣ ಇರ್ ಕಂಬ್ಳ ಬೋದಿತ್ತಾರಾ ಕಂಬ್ಳದ ಬಿಸಿಟ್ ಇತ್ತಾರಾ ಓಕೆ ಓಕೆ ಜ್ಯೋತಿ ಈರ್ಲ ಸುವರ್ಣತೆ ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಜ್ಯೋತಿ ಅಕ್ಕ ಹಾ ಪನೊಂದುಲ್ಲೆರ್ ಅಂದ್ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಸೆಕ್ಯೂರಿಟಿ ಬೋರ್ಡೆ ಅನ್ನ ಯಾನ್ ಬರ್ಪೆ ಪನೊಂದುಲ್ಲೆರ್ ಸತೀಶನ್ನೇ ಒಯ್ಕ್ ಕಂಬ್ಲಾಗ ಒಯ್ಕ್ ಸತೀಶಣ್ಣ ಸೆಕ್ಯೂರಿಟಿ ಜ್ಯೋತಿ ಅಕ್ಕ ಎನ್ನ ಹಸ್ಬೆಂಡ್ ಪಂಡೇರ್ ದಾದಾ ಅಂದ್ ಗೊತ್ತುಜಿ ಏರ್ ಹಸ್ಬೆಂಡ್ ಓಲಿ ಹಸ್ಬೆಂಡ್ ಏನಾನ ಪಂಡೇರಪ್ಪ ಆತೆ ಪನ್ನೇರ್ ದಾದಾನ ಗೊತ್ತಾಯ್ತು ರಾಜೀವ್ ಅಕ್ಕ ಒಂಜಿ ಲೈಕ್ ಕೊರಿಯೆರ್ ರಾಜೀವ್ ಅಕ್ಕ ಹಾಯ್ ಅಕ್ಕ ಇರ್ ಎಂಚ ಉಲ್ಲಾರ್ ಕೇನೊಂದುಲ್ಲೆರ್ ಕಿಶೋರನ್ನೇ ರಾಜೀವ್ ಅಕ್ಕ ಇರೆಗ್ ಹಾಯ್ ಪಂಡರ್ ಇರ್ ಎಂಚ ಉಲ್ಲಾರ್ ಕೇನೊಂದುಲ್ಲೆರ್ ಸುವರ್ಣೆರ್ ಹಾಯ್ ಎಂಚ ಉಲ್ಲಾರ್ ಪನೊಂದುಲ್ಲೆರ್ ಕಿಶೋರನ್ನೇ ಹುಷಾರ್ ಕಿಶೋರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಅಲೆ ನಾಗೇಶನ್ನೇ ಬತ್ತೇರ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಪನೊಂದುಲ್ಲೆರ್ ಬಲೆ ಬಲೆ ನಾಗೇಶಣ್ಣ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ನಾಗೇಶಣ್ಣಗ್ ಲೈಕ್ ಕೊರ್ಜೆಡ ಲೈಕ್ ಕೊರ್ಲೆ ಜ್ಯೋತಿ ಅಕ್ಕ ಸೌಖ್ಯ ಪನೊಂದುಲ್ಲೆರ್ ನಾಗೇಶನ್ನೇ ಕೋಡೆ ಮುರಾಣಿ ನಾಲೈದು ದಿನ ಆಂಡ್ ನಾಗೇಶನ್ನೇ ಬರನ್ ದೂರ ಪೋದಿತ್ತಾರು ಈರು ಒಲ್ಪ ಉಪ್ಪುನಿ ಕಿಶೋರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಕಿಶೋರಣ್ಣ ಇರು ಒಲ್ಪ ಇಪ್ಪುನಂದ್ರೆ ರಾಜೀವ್ ಅಕ್ಕ ಕೇನೊಂದುಲ್ಲೆರ್. ನಾಗೇಶಣ್ಣ 90 ಬತ್ತನ್ ಬೋಡಿತ್ನಾಗಲ್ ಪಾರ್ಲೆ ಲೈಕ್ ಕೊರಿಯರ. Okay, thank you. ಕಲ್ವೇರ್ ಬರ್ಪೇರ್ ಅತ ಈರ್ನ ಇಲ್ಲಾಗ್ ಪೂರ ಐಕ್. ಆ ಎನ್ನ ಇಲ್ಲ ಸೆಕ್ಯೂರಿಟಿ ಸತೀಶ್ ಅಣ್ಣ. ಕಲ್ವೇರ್ ಬರ್ಪಿನ ಐಕ. Okay okay. ಓ ದೇವ. ಇರೆ ಪರ್ಬಗ್ ಒಂಜಿ ಬೋನಸ್ ಕೊರ್ನಾಂಡತೆ ಸತೀಶ್ ಅಣ್ಣ. ಬಲೆ ಬಲೆ. ಕಲ್ವೇರ್ ಬರ್ಪಿನ ಸೆಕ್ಯೂರಿಟಿ ಅತ್ತೆ. ಇತ್ತೆ ಗೊತ್ತಾನ ಗೊತ್ತಾನ ಅಂದಿಯೇ ಇರ್ ಪೂತಗಿಡತ್ತ ನಡುಟೆ ಜೆಪ್ಪೋಡು ಸತೀಶ್ ಅಣ್ಣ. ದಿನ ಕಲ್ವೇರ್ ಬರ್ಪೇರ್ ಮಾರ್ರೆ, ಬರನ್ ಲೆಕ್ಕ ತೂವಡಿರು. ಅತ್ತೆ, ತುಂಬಾ. ಕುಡ್ಲಾಡಕ್ಕ ಪನೊಂದುಲ್ಲೆರ್. ಕಿಶೋರನೆ ಕುಡ್ಲಾಡಿಪ್ಪುನಿ ಪನೊಂದುಲ್ಲೆರ್. ಅತ್ತೆ, ತುಂಬೊಂದು ಬೂದಿಡ್ದಲ್. ಬಲೆ ಬಲೆ, ಬೀರ್ ಪಾಡ್ಗ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಅಲೆ ನಾಗೇಶ್ ಅಣ್ಣ, ಬೀರ್ ಕೊರ್ಲೆ ರಾಜೀವ್ ಅಕ್ಕ ಬೋರ್ಡ್ಗೆ. ಬಲೆ ಬಲೆ, ಬೀರ್ ಪಾಡ್ಗ ಪನೊಂದುಲ್ಲೆರ್. ನಾಗೇಶ್ ಅಣ್ಣಗೆ ಚಿಕನ್ ಗೀ ರೋಸ್ಟ್ಗೆ. Super super ghee roast. Nagesh ಅಣ್ಣ ನಡೆ ಪೋಡು ನನ್ನ ಗೀ ರೋಸ್ಟ್ ತಿನ್ನರ. ಜ್ಯೋತಿ ಪಿದಾನ. ಜ್ಯೋತಿ ಅಕ್ಕ, ಏನು ವೈಫೈ ಉಂಡತ್ತೆ ಇರ್ನೆಲ್ಲಡು ಕೇನ್ನಿ. ಉಂಡತ್ತೆ ಉಂಡತ್ತೆ ಇರ್ನೆಲ್ಲಡು ವೈಫೈ ಎಂದು ಕೇನ್ನಿ ಯಾನ್. ವೈಫೈ ಬಂಡ ಉಂದು ಎಲ್ಲಿ ವೈಫೈ ಆತು, ಮಲ್ಲ ವೈಫೈ ಅಂತ ಕೇಳಿ ಏತ ಆತುಂಡು ಒಂದು. ಓಕೆ ಕಿಶೋರ್, ಒಲ್ಪ ಕುಡ್ಲಾಡು ಪನೊಂದುಲ್ಲೆರ್. ಈರ್ನ ಒಲ್ಪ ಅಕ್ಕ ಅಂದ್ ಕಿಶೋರ್ ಅಣ್ಣಕ್ಕೆ ಏನೊಂದುಲ್ಲೆರ್. ಸಂಬಳ ಬೊಡ್ಚಿ, ಮೂಜಿ ಪೊರ್ತುಗು ಬಿರಿಯಾನಿ ಕೊರ್ಂಡ ಯಾವ. ಓ ದೇವೆರೆ, ಸತೀಶ್ ಅಣ್ಣ, ಸಂಬಳ ಬೊಡ್ಚಿ, ಮೂಜಿ ಪೊರ್ತಿರೆ ಬಿರಿಯಾನಿ ಕೊರಡ ಇಡ್ದು ಸಂಬಳನೆ ಕೊರೊಲಿ ಅಂದಿ ಸತೀಶ್ ಅಣ್ಣ. ಬಿರಿಯಾನಿ ಕೋರಿ ಜಾಸ್ತಿ ಆತದೆ. ರಾಜೀವ್ ಅಕ್ಕ ಗುಡ್ ನೈಟ್. ಜ್ಯೋತಿ ಪನೊಂದುಲ್ಲೆರ್. ಪ್ರಕಾಶ್ ಅಣ್ಣ, ಒಂಜಿ ಒಂಜಿ ಪೀಸ್ ಬಚ್ಚಂಗ ಕಡಪುಡಿ ರವಿ ಏರೆಗ್. ಪ್ರಕಾಶ್ ಅಣ್ಣ, ಏರೆಗ್ ಕೊರ್ಪಿನ ಒಂಜಿ ಪೀಸ್? ಐಟ್ ಗಲಾಟೆ ಅಂತ ಉಂಡು ಬೇರೆ ಅಲ್ಲಿ. ಅವು ಕಡಿಮೆ ಆಂಡ್ ಪ್ರಕಾಶ್ ಅಣ್ಣ ಅವೇ. ಬಾಲ ಬಾಲ್ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣ. ಏರ್ನ ಬಾಲ ನಾಗೇಶ್ ಅಣ್ಣ? ಶುಭಕ್ಕ ಸೋಡಾ ಸರ್ಬತ್ ಕಡಪುಡಿಯರು. ಬಚ್ಚಂಗಾಯಿ ಬೋಡೆ ಈರ ಅವು ಅರ್ಧ ಪೀಸ್ ಅತೆ ಪ್ರಕಾಶ್ ಅಣ್ಣ. ಆತ್ ಅವೇನ್ ದಾದ ಬಚ್ಚಂಗಾಯಿ. ಹಾ, ಈರೊಂಜಿ ಸ್ಯಾಂಪಲ್ ತೂವರೆ ಕಡಪುನಿ. ಒಂಜಿ ಪೀಸ್ ಬೋಡಿತ್ತುಂಡು. ಇತ್ತೆಂತ ಚಳಿ ಕಡಿಮೆ ಅತ್ತೆ ಸತೀಶನ ತೆಲ್ಕೆ ಬರ್ಪುನಿ. ಯಾನ್ ಬಾಂಬೆಡ್ ಇಪ್ಪುನು ಕಿಶೋರ್ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಜೊತೆಗೆ ಹೋಗ್ಬೇರಾ? ಜ್ಯೋತಿ ಅಕ್ಕ ಪೋಯೆರ್ ಅಡ ನನ್ನ ಕೇನೋಡ ಆಪುಂಡು. ಓಕೆ, ಈರ್ನ ಊರು ಕುಡ್ಲಾಡತೆ ಪನೊಂದುಲ್ಲೆರ್ ಕಿಶೋರನ್ನೆ. ಕಕ್ಕೆ ಬದಾವ್ ಜಾತ್ರೆ ಬಲೆ ಎಲ್ಲೆ ಸುರು ಪನೊಂದುಲ್ಲೆರ್ ನಾಗೇಶನ್ನೆ. ಕಕ್ಕೆ ಬದಾವ್ ಜಾತ್ರೆ ಪೋಡ್ಗೆ ಎಲ್ಲೆ ಸುರುಗೆ ಕಿಶೋರ. ನಾಗೇಶನ್ನೆ ಪನೊಂದುಲ್ಲೆರ್, ಸಾರಿ, ನಾಗೇಶನ್ನೆ ಪನೊಂದುಲ್ಲೆರ್. ಸೋಡಾ ಸರ್ಬತ್ ಪೂರ ಶುಭಕ್ಕ ಕೊರೊಂದುಲ್ಲೆರ್ ಅಂದಂದ್. ನಾಗೇಶಣ್ಣನ ಬೇಲೆ ಶುಭಕ್ಕ ಮಲ್ತೊಂದುಲ್ಲೆರ್. ಸೋಡಾ ಸರ್ಬತ್ ಆರ್ ಕೊರೊಂದುಲ್ಲೆರ್, ಮಾಲ್ ನಾಗೇಶನ್ನೆ ಕೊರೊಂದುಲ್ಲೆರ್. ಅತ್ತ ಮುಲ್ಕಿಡ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕನ ಊರು ಮುಲ್ಕಿಡ್ ಅವೇ ಕಿಶೋರನ್ನ. ನಾಗೇಶ್ ಅಣ್ಣೆ ಸಂಡೇ ಲಾಸ್ಟ್ ಪನೊಂದುಲ್ಲೆರ್. ಎಲ್ಲೆ ಸುರು ಆದ್ ಸಂಡೇ ಲಾಸ್ಟಾ. ಶುಭಕ್ಕ ಗುಡ್ ನೈಟ್ ಪನೊಂದುಲ್ಲೆರ್. ಓಕೆ ಓಕೆ ಶುಭಕ್ಕ, ಇರೆಗ್ಲ ಗುಡ್ ನೈಟ್. ಈತ್ ಪೊರ್ತು ಲೈವ್ ಬತ್ನಾಗ ಮಸ್ತ್ thanks ಇರೆಗ್. Bye, good night. Nagesh ಅಣ್ಣೆ ಬಚ್ಚಂಗಾಯಿ ಸುಮಾರು ಗಡಪಿ. ಪ್ರಕಾಶ್ ಅಣ್ಣೆ ಒಂಜೆ ಪೀಸ್ ಗಡಪಿಡ್ತೀನಿ. ಪಿಂಟು ವೈನ್. ನಾಗೇಶ್ ಅಣ್ಣ ಬಿ ಆರ್ ಬತ್ತುಂಡು. ಪ್ರಕಾಶ್ ಅಣ್ಣ ಒಂಜಿ ಪೀಸ್ ಕಡಪುಡ್ದು ಮಾತೆರೆಗ್ಲ ಪೀಸ್ ಮಲ್ತ್ ಕೊರ್ಲೆ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣ. ಅವು ಯಾವಂದಿಯೇ ಮಲ್ಲ ಇತ್ತುಂಡ ಒಂಜಿ ಮಲ್ಲ ಕಡಪುಡ್ಲೆ ಪ್ರಕಾಶ್ ಅಣ್ಣ. ಅವು ಎಲ್ಲಿ ಆಂಡತೆ. ಮಾತೆರೆಗ್ಲ ಪೀಸ್ ಮಲ್ತ್ ಕೊರ್ಂಡ ಏತ್ ಬರು ನಾಗೇಶ್ ಪ್ರಕಾಶ್ ಅಣ್ಣ ಅವು? ಕಿನಿ ಕಿನಿ. ಅವು ಕಮ್ಮಿ ಆಂಡ್, ಬಜಿ ಎಲ್ಲಿ ಆಂಡ್. ಮಲ್ಲ ಇತ್ತು ಮಲ್ಲ ಬರಲಿ, ಮಲ್ಲ ಮಲ್ಲ ಬರಡ್. ಗುಡ್ ನೈಟ್ ಶುಭ ಪನೊಂದುಲ್ಲೆ ರಾಜೀವ್ ಅಕ್ಕ. ಎನ್ನ ತಲಪಾಡಿ ಸೈಡ್ ಅಕ್ಕ ಪನೊಂದುಲ್ಲೆರ್ ಕಿಶೋರ್ ಅಣ್ಣನ. ಇಲ್ಲಿ ತಲಪಾಡಿ ಸೈಡ್ಗೆ. ಬಸಲೆ ಬಾಂಬೆ ಮುಟ್ಟ ಪೋನಾಗ ದಾದ ಒರಿಯು ಬಸಲೆ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬಾಂಬೆ ಮುಟ್ಟ ದಾನೆ ಪೋಂದ ಸತೀಶ್ ಅಣ್ಣ? ಆತ ಹಾಳಾಯಿರ್ನ ಬಸಲೆ ಎಡ್ಡೆಜ್ಜವು. ಬಾಂಬೆ ಮುಟ್ಟ ಪೋಂದ. ತಲಪಾಡಿ ಕೇಂಡರೆ ಪುದಾರ್ ಪನೊಂದುಲ್ಲೆರ್ ಕಿಶೋರ್ ಅಣ್ಣ. ನಂದಂದೆ ಎಂಕುಲು ಪುದಾರ್ ಕೇಂದ. ಓಕೆ ಕಿಶೋರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಹಾಯ್ ಸತೀಶ್ ಅಣ್ಣ, ಓಲ್ಲೆರ್ ಸತೀಶ್ ಅಣ್ಣ? ಓಲಾರಿ ಎಲೆ ನಾಗೇಶ್ ಅಣ್ಣ ಕೇನೊಂದುಲ್ಲೆರ್. ಉಲ್ಲೇರು ನಾಗೇಶ್ ಅಣ್ಣ, ಸತೀಶ್ ಅಣ್ಣೆ. ರಾಜೀವ್ ಅಕ್ಕ ಗುಡ್ ನೈಟ್ ಪನೊಂದುಲ್ಲೆರ್ ಶುಭಕ್ಕಲ. ಹಾಯ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸಾದಿಕ್ ಬ್ರದರ್ ಬತ್ತೇರು. ಕನ್ನಡ ಮಾತಾಡೆ ಪನೊಂದುಲ್ಲೆರ್ ಸಾದಿಕ್. ಓಕೆ ಓಕೆ, ನೀವು ಕನ್ನಡವಾ ಸಾದಿಕ್ ಬ್ರದರ್? ಕನ್ನಡ ಮಾತಾಡುವ ಮಾತಾಡುವ. ಹೇಗಿದ್ದೀರಿ? ಊಟ ಆಯ್ತಾ ಸಾದಿಕ್ ಬ್ರದರ್? ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ರಾಜೀವ್ ಅಕ್ಕ ಪನ್ವೇಲ್ದ ಪನವೇಲ್ದ ರಾಜೀವ್ ಅಕ್ಕ ಪನವೇಳ ದಾದ ಕಿಶೋರ್ ನಾವು ಕನಪೆ ಯಾನ್ ಏಪಲ ಬಸಲೆ ಪನಂದುಲ್ಲೆ ರಾಜೀವ್ ಅಕ್ಕ ಅಲೆ ಬಸಲೆ ಏಪಲ ಕನಪೆರ್ಗ್ಯಾರ್ ಈರ್ ಪನ್ಪರ್ ಬಸಲೆ ಒರಿವ ಅಂದ್ಕೇನೊಂದುಲ್ಲಾರ್. ಏಪಲ್ ಬಸಲೆ ಕನಪೆರ್ಗೆ ಊರುಡ್ದು ಬಾಂಬೆ ಪೋನಾಗ ರಾಜೀವ್ ಅಕ್ಕ ಸತೀಶಣ್ಣ. ಕಲಸಿ ಬೆಲೆಸಿ ಉಳಿಸಿ ಓ ಕಲಸಿ ಬೆಲೆಸಿ ಉಳಿಸಿ ಬಸಲೆ ಸೂಪರ್ ಎನ್ನ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದೆ ಸೂಪರ್ ಬಸಲೆನ ಓಕೆ ಓಕೆ ಎಂಕುಲು ಅಂತೆ ಬೋಡಿತ್ತಿನ ಸತೀಶ್ ಅಣ್ಣ ಬರ್ಪೇನೆ ಅಲ್ಲವೇ. ವಾಶಿಡ್ ಕಿಶೋರ್ ಪನೊಂದುಲ್ಲೆರ್ ವಾಶಿಡ್ ಕಿಶೋರ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ಹಾಯ್ ಚಂದ್ರಾವತಿ ಅಕ್ಕ ಚಂದ್ರಾವತಿ ಅಕ್ಕ ಇಜ್ಜೆರ್ ನಾಗೇಶ್ ಅಣ್ಣ ಚಂದ್ರಾವತಿ ಅಕ್ಕ ಇಜ್ಜೆರ್ ಅಂದೆ ಸಚ್ಚು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. Shridatta Upadhyaya Shridatta Upadhyaya hi hi Shridatta brother ಎಂಚೊಲ್ಲರ್ ಒನಸಂಡೆ ದಾದ ಸ್ಪೆಷಲ್ ನೀವು ಕನ್ನಡವಾ ಶ್ರೀದತ್ತ ಬ್ರದರ್ ಕನ್ನಡವಾ ಓಕೆ ಓಕೆ ಲೈವ್ಗೆ ಸ್ವಾಗತ ನಿಮಗೆ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಶ್ರೀದತ್ತ. ಊಟ ಆಯ್ತಾ ಏನು ಸ್ಪೆಷಲ್ ಬಸಲೆನ್ ಬಿಸಲೆಡ್ ಮನ್ಪೊಡು ಸೂಪರ್ ಆಪುಂಡು ಪನೊಂದುಲ್ಲೆರ್ ಕಿಶೋರ್ ಅಣ್ಣೆ ಅಲ್ಲೇ ಬಸಲೆನ್ ಬಿಸಲೆಡ್ ಮನ್ಪೊಡುಗೆ ಸೂಪರ್ ಆಪುಂಡು ಕಿಶೋರ್ ಅಣ್ಣೆ ಪನೊಂದುಲ್ಲೆರ್. ಶ್ರೀದತ್ತ ಯಾವ ಊರು ನಮ್ದು ಉಡುಪಿ ಶ್ರೀದತ್ತ ಅವರೇ ಉಡುಪಿ ಉಡುಪಿ ನಾಗೇಶನ ಸೋಡಾ ಸರ್ಬತ್ ಬತ್ತುಂಡು ಎನ್ನ ಒಂಜಿ ತಿಂಗೊಲ್ ದಾಲ ಆಪುಜಿ ಬಸಲೆ ಪನೊಂದುಲ್ಲೆರ್ ಸತೀಶಣ್ಣೆ ಆ ಒಂಜಿ ತಿಂಗೊಲ್ ಮುಟ್ಟ ಸತೀಶಣ್ಣನ ಬಸಲೆ ದೀವೊಲಿಗೆ ದಾಲ ಆಪುಜಿಗೆ ಯಾನ್ ಬಿಸಲೆಡ್ ಮನ್ಪುನು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಪನ್ವೇಲ್ದ ರಡ್ಡ್ ಸ್ಟಾಪ್ ನೆಕ್ಸ್ಟ್ ದಾದ ಪುದಾರ್ ರಾಜೀವ್ ಅಕ್ಕ ಪನ್ವೇಲ್ದ ರಡ್ಡ್ ಸ್ಟಾಪ್ ನೆಕ್ಸ್ಟ್ ದಾದ ಪುದಾರ್ ಕೇನೊಂದುಲ್ಲೆರ್ ಕಿಶೋರ್ ಅಣ್ಣೆ. ಸತೀಶಣ್ಣ ಕೋರಿದ ಮಂಡೆ ನಾವು. ನಮ್ದು ಉಡುಪಿ ಓ ನಮ್ದು ಕೂಡ ಉಡುಪಿ ಶ್ರೀದತ್ತ ಬ್ರದರ್ ನಮ್ದು ಉಡುಪಿ ನಿಮ್ದು ಉಡುಪಿಯಾ ಉಡುಪಿಯಲ್ಲಿ ಎಲ್ಲಿ ಉಡುಪಿಯಲ್ಲಿ ಕಾರ್ಕಳ. ಶ್ರೀದತ್ತ ಬ್ರದರ್ ನಮ್ದು ಉಡುಪಿಯಲ್ಲಿ ಕಾರ್ಕಳ. ಎನ್ನ ಟಿಕೆಟ್ ಬರ್ರೆ ವೈಟ್ ಮಂತೊಂದುಲ್ಲೆ ಓ ಕಿಶೋರ್ ಅಣ್ಣೆಲ ಬಾಂಬೆ ಬಿದಾಡ್ನಾರ ಕಿಶೋರ್ ಅಣ್ಣ ಟಿಕೆಟ್ ಬರ ವೈಟ್ ಮಲ್ತೊಂದುಲ್ಲಾರ. ಶ್ರೀದತ್ತ ಬ್ರದರ್ ಲೈವಿಗೆ ಒಂದು ಲೈಕ್ ಕೊಡಿ. ಓ ನಿಮ್ದು ಇಂದ್ರಾಳಿಯ ಉಡುಪಿಯಲ್ಲಿಯ ನೀವು ಇಂದ್ರಾಳಿ ಇಂದ್ರಾಳಿ ಅವರಾ ಒಂದು ಲೈಕ್ ಕೊಡಿ ಶ್ರೀದತ್ತ ಬ್ರದರ್. ಕಂಪೆನಿಡ್ಗೆ ಕಂಪೆನಿಡ ಕಿಶೋರಣ್ಣ. ಬಾಲ್ ಚಾ ಕುಡಿಯುವ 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 ನಾಗೇಶಣ್ಣ ಬಾಲ್ ಚಾ ಕುಡಿಯುವ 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 ಲೈಕ್ ಕೊಟ್ಟೆ okay okay Shridatta brother like ಕೊಟ್ಟಿದ್ದಕ್ಕೆ thank you Shridatta brother. ಊಟ ಆಯ್ತಾ ನಿಮ್ಮದು ಏನು ಸ್ಪೆಷಲ್ ನಿಮಗೆ ಊಟ ಆಯ್ತಾ ನಿಮ್ಮದು ಎಂಕ್ ತುಳು ಬರ್ಪುಂಡು ಒಂದೇ ಬ್ರದರ್ ಶ್ರೀದತ್ತ ಬ್ರದರ್ ತುಳು ಬರ್ಪುಂಡೆ ಅವೇರು ಉಡುಪಿದಾರತೆ ತುಳು ಬರ್ಪುಂದು ಎನ್ನೆ ಅನ್ ಬೊಕ್ಕೇರ್ ಕನ್ನಡ ಕಮೆಂಟ್ ಪಾಡ್ಯರತೆ ಅಂಚ ಕನ್ನಡಡೆ ಪಾತೆರ್ ನೀರ್ಡ ಅಜಿನ ತುಳುಟೆ ಪಾತೆರ್ದುವೆ ನಾಗೇಶಣ್ಣ ದಾದೆಯವು ತುಳು ಬರ್ಪುಂಡತೆ ಓಕೆ ತುಳುಟೆ ಪಾತೆರ್ಲವೆ ಶ್ರೀದತ್ತ ಬ್ರದರ್. ಈರ್ನ ವನಸಾಂಡೆ ದಾದ ಸ್ಪೆಷಲ್ ಇರೆಗ್. ಚಾ ಪರ್ಂಡ ನಿದ್ರೆ ಬರ್ಪುಜಿ ಎಂಕ್ ಪನೊಂದುಲ್ಲೆರ್ ಸತೀಶನ್ನೇ. ನಾಗೇಶಣ್ಣ ಸತೀಶಣ್ಣ ಚಾ ಪರ್ಂಡ ನಿದ್ರೆ ಬರ್ಪುಜಿಗೆ ಅತ್ತೆ ದಾದ ಅಲ್ಪುನ್ ಆರ್ ಗಂಗಸರ ಪರಡ ಪಂಡ ಲಾಯ್ಕ್ ನಿದ್ರೆ ಆರ್ಪುಂಡು ಸತೀಶಣ್ಣ ಒಂಜಿ 90 ಪಾಡ್ಲೆ ಲಾಯ್ಕ್ ನಿದ್ರೆ ಆರ್ಪುಂಡು. ನಾಗೇಶಣ್ಣ ಚಾ ಪನೊಂದುಲ್ಲೆರ್ ಶ್ರೀದತ್ತ ಬ್ರದರ್ ಒನಸ್ ಆಂಡ್ ಪನೊಂದುಲ್ಲೆರ್ ದಾದ ಸ್ಪೆಷಲ್ ಶ್ರೀದತ್ತ ಬ್ರದರ್ ಇರೆಗ್ ಸ್ಪೆಷಲ್ ದಾದ ಉಂಡಿನಿ. ಐನ್ ಜನ ಐಡುಲ್ಲೇರ್, ಐದು ಐದು ಜನ. ಬಿಗ್ ಬಾಸ್ ತುಳಜ್ಜ ದಾದೆ? ಬಿಗ್ ಬಾಸ್ ತೂವರೆಜ್ಜ ಕೇನ್ಯರ್. ತೂಪುಜಾರ ಬಿಗ್ ಬಾಸ್? ತೂಪುಜಾರ ಅಂದ್. ಬಿಗ್ ಬಾಸ್ ತೂಪ ಒರೋರ ಅಪರೂಪ, ಕಡಿಮೆ. ಅವು ಲೈವ್ ಮಲ್ತೊಂದಿಪ್ಪತ್ತೆ, ಬೊಕ್ಕ ಟೈಮ್ ಆಪುಂಡು, ಬೊಕ್ಕ ತೂವರ ಆಪುಜಿ. ಈರ್ ತೂಪುಜಾರ ಶ್ರೀದತ್ತ ಬ್ರದರ್? ಮಾಲ್ ಜಾಸ್ತಿ ಕೊರ್ಲೆ, ಎಡ್ಡೆ ನಿದ್ರೆ ಬರ್ಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣ, ಮಾಲ್ ಜಾಸ್ತಿ ಕೊರಡು, ಎಡ್ಡೆ ನಿದ್ರೆ ಆರ್ಪುಂಡು. ಎಲ್ಲೆ ಬೊಕ್ಕ ಲಕ್ಕಿ ಜಾರ್ಡೇರು. ಅರೆ ಮಾಲೆ ಪರೊಡ್ಚಿ, ಮದಿಮೆ ಆಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಈರ್ ಮಾಲೆ ಜಾಸ್ತಿ ಪರೊಡ್ಚಿ, ಮದಿಮೆ ಆಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಮಾಲ್ ಪರಂಡ ಬೊಕ್ಕ ಮಾಲೊಂದೇ ಇಪ್ಪರ್ ಸತೀಶ್ ಅಣ್ಣೆರ್. ಐಕ್ ಮದಿಮೆ ಆಲೆ, ಮಾಲುನ ಕಡಿಮೆ ಅಲ್ಪುಲೆ, ಮದಿಮೆ ಆಲೆ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಆಜಿ ಜನ ಐಡ್. ಮದಿಮೆ ಆಮರೆ ಅವರೆಗ್ ಕಾಸಿಜ್ಜಿ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. ಮದಿಮೆ ಆವರೆಗ್ ಕಾಸಿಜ್ಜಿ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ರಕ್ಷಿತಾ ಶೆಟ್ಟಿಗ್ ಸಪೋರ್ಟ್ ಮಲ್ಪುಲೆ ಪನೊಂದುಲ್ಲೆರ್ ಶ್ರೀದತ್ತ ಬ್ರದರ್. ಓಕೆ ಶ್ರೀದತ್ತ ಬ್ರದರ್, ಎಂಕಲ್ನ ಏಪಲ ಸಪೋರ್ಟ್ ಉಂಡು. ಆರ್ಲ ತುಳುತ್ತಾರೆ ಅತ್ತೆ. ಆರ್ಲ ಯೂಟ್ಯೂಬರ್ ಅತಿ. ಆರ್ಲ ಒಂಜಿ ಯೂಟ್ಯೂಬರ್, ಬೊಕ್ಕ ಆರ್ಲ ತುಳುತ್ತಾರೆ ಅತ್ತೆ. ಎಂಕಲ್ನ ಮಸ್ತ್ ಸಪೋರ್ಟ್ ಉಂಡು ಅರೆಗ್. ತುಳು ತಕ್ಳು ಬತ್ತಂಡನೆ ಖುಷಿ ಆಯ್ತು ನಮಕ್. ಐನ್ ಜನ ಐಡುಡುಲ್ಲಾರು. ದಾದ ಮಲ್ಪಿನಿ ಐಡಿಡ್? ಕಮೆಂಟ್ ಮಾಡ್ಲಿ. ಮದಿಮೆ ಆಲೆ ಸತೀಶ್ ಅಣ್ಣ, ಬೊಕ್ಕ ಚಾ ಪರ್ಲೆ. ಓಕೆ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಸತೀಶ್ ಅಣ್ಣ ತೂಲೆ, ಈರು ಇತ್ತೆ ಚಾ ಪರೊಡ್ಚಿ, ಮದಿಮೆ ಆಯ್ ಬೊಕ್ಕ ಚಾ ಪರ್ಲೆ. ಮದಿಮೆ ಆಲೆ ಸತೀಶ್ ಅಣ್ಣ, ಬೊಕ್ಕ ಚಾ ಪರ್ಲೆ ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಬೊಕ್ಕ ದಾದ ಆಪುಂಡು ತೂಕ ಅವೇ ಅತೆ ನಾಗೇಶ್ ಅಣ್ಣ. ಆರ್ ಬಣ್ಣಿ. ಬೊಕ್ಕ ದಾದ ಆಪುಂಡು ತೂಕ. ಒಟ್ಟುಗುಲೊಂದು ಚಾ ಪರ್ರ ಆಪುಂಡತ್ತ, ಅಂಚ ಪನ್ನಿಪ್ಪಾರು. ಸುರುಕು ಮದಿಮೆ ಆಲೆ, ಬೊಕ್ಕ ಚಾ ಪರ್ಲೆ. ಬೊಕ್ಕ ದಾದ ಆಪುಂಡು ತೂಕ ಅತೆ ನಾಗೇಶ್ ಅಣ್ಣ. ಐನ್ ಜನ ಐಡುಲ್ಲೆರ್. ಫೈವ್ ಸಿಕ್ಸ್. ಸತೀಶಣ್ಣ ಓಲಾರಿ ಕೇಂಡ ಏನ್ ಬನ್ಯ? ನಾಗೇಶಣ್ಣ ತೆಲ್ಕೆ ಬತ್ತುಂಡು ಜೋರು. ಆರ್ ದೂರ ಬಾರಿ ನಾಚಿಗೆ ಅಂದಿ. ಪಡುಬಿದ್ರಿ ಬ್ರದರ್ ಬತ್ತಿರು. ರಮೇಶ್ ಬ್ರದರ್, ಬಲೆ ಬಲೆ ಪಡುಬಿದ್ರಿ ಬ್ರದರ್. ಒನ ಸಾಂಡ ಇರ್ನ ರಮೇಶ್ ಬ್ರದರ್? ಪಡುಬಿದ್ರಿ ಪಡುಬಿದ್ರಿ. ಬೊಕ್ಕ ಚಾ ಬೋಡು ಅಂದು ಇಜ್ಜಿ ನಾಗೇಶಣ್ಣ, ಮಂಡೆ ತಿನರೆಗ್ ಇಲ್ಲಡ್ ಜನ ಇಪ್ಪುಂಡು ಅತೆ ಪನೊಂದುಲ್ಲೆರ್. ಬೊಕ್ಕ ಚಾ ಬೋಡೊಂದಿಜ್ಜ? ಇರ್ ಚಾ ಪರೋಡ ಆಪುಂಡು. ಮಂಡೆ ತಿನ್ಪುಂದಾಯ್ತು ಈಗ. ಇರ್ ಚಾ ಪರ್ಜಾಡ್ ಇರ್ ಜೋರ್ ನಿದ್ರೆ ಆರ್ಪುಂಡು ಸತೀಶಣ್ಣ. ಇರ್ ಚಾ ಪರೋಡವೆ. ರಮೇಶ್ ಬ್ರದರ್ ಎಸ್ ಪನೊಂದುಲ್ಲೆರ್. ರಮೇಶ್ ಅಣ್ಣ, ವನಸಾಂಡ ಇರ್ನ ದಾದಾ ಸ್ಪೆಷಲ್? ಹೊರ ಪಡುಬಿದ್ರಿಗೆ ಬರೋಡು ಮಾರೆ, ಪಡುಬಿದ್ರಿ ಬೀಚಿಗ್. ಜಯಕ್ಕ ಬಂದ್ರು, ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಜಯಕ್ಕ, ಎಂಚೊಲ್ಲರ್? ಬಾರಿ ಅಪರೂಪ ಆಯ್ತು ಜಯಕ್ಕ ಇತ್ತೆ. ಲೈಕ್ ಕೊರ್ಜ. ಎಂಚೊಲ್ಲರ್ ಜಯಕ್ಕ? ವನಸಾಂಡ ದಾದಾ ಸ್ಪೆಷಲ್ ಇರೆಗ್? ಲೈಕ್ ಕೊರ್ಚಾಡ್, ಒಂಜಿ ಲೈಕ್ ಕೊರ್ಲೆ. ಬೊಕ್ಕದಾಳ ಆಪುಜಿ, ಜೋಕುಲು ಆಪುಂಡು ಪನೊಂದುಲ್ಲೆರ್ ನಾಗೇಶ್ ಅಣ್ಣೆ. ಸತೀಶಣ್ಣ ತೂಲೆ, ಬೊಕ್ಕದಾಲ ಆಪುಜಿ, ಜೋಕುಲು ಆಪುಂಡು ಪನೊಂದುಲ್ಲೆರ್. ಅಂದಂದ ಐಕೆ ಬನ್ನಿ, ಇತ್ತೆ ಚಾ ಬರೊಡ್ಚಿ. ಐಕೆ ಒಲ್ಲ ಕಾಲ್ ಬತ್ತು ನಂದು ಕಿಶೋರ್ ಅಣ್ಣ. ಕಾಲ್ ಬರ್ಪುಂಡು. ಅರೆ ಕಾಲ್ ಬರ್ಪುಂಡು ನೈಟ್ ಪೂರ. ಅಂಚ ಆರ್ ಕಾಲ್ಡ್ ಪಾತೆರೊಂದು ಇಪ್ಪೆರ್. ಕಾಲ್ಡ್ ಪಾತೆರ ಅದು ಕೂಡ ಬರ್ಪೇರ್ ಆರ್. ಬರ್ನಾಗ ಪನ್ಲೆ, ಯಾನ್ ಬರ್ಪೆ ಪಡುಬಿದ್ರಿಗೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಯಾನ್ ಪಡುಬಿದ್ರಿ ಬೀಚಿಗೆ ಪೋಡು ಬಂಡತ್ತ, ಅಪಗ ಪನೊಡಿಗೆ ಯಾರ್ಲ ಬರ್ಪೇರ್ಗೆ ಪನೊಂದು. ಬಲೆ, ಬಲೆ, ಪಂಡೇರ್. ಬಲೆ. ಸತೀಶ್ ಅಣ್ಣೆ. ನಾಗೇಶಣ್ಣ ತಿರ್ಗುಂಡ ಸುರಾಂಡ ತಿರ್ಗಾರ? ಅಯ್ಯಯ್ಯೋ. ವನಸ್ ಮಲ್ಪುಲೆ, ಬಡವ ಆಪುಜೆ ಕೇನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಬಡ ಆಪುಂಡು ಪ್ರಕಾಶ್ ಅಣ್ಣ. ಈರ್ನೆಲ್ಲಾಡ್ ಬೂತಾಯಿ ಉಂಡತ್ತ, ಈರ್ನೆಲ್ಲಾಗ ಬರ್ಪುಂಡು ವನಸುಗು. ಈರ್ನೆಲ್ಲಾಡ್ ಬೂತಾಯಿ ಉಂಡತ್ತೆ, ಅಂಚ ಇತ್ತೆ ವನಸ್ ಮಲ್ದುಜಿ. ನನ ಬರ್ ಮಲ್ಪೊಡು ಈರ್ನೆಲ್ಲ ಬತ್ತದು. ಅಡ್ಡೆ ತಿಂದಿರ ಬಂಜಿ ಗಟ್ಟಿ ಆಂಡ್. ಬಾಯ್ ಸಾರ್ ಒಲ್ಪಾಯಿ ರಾಜೀವಿ ಅಕ್ಕ ಪನೊಂದುಲ್ಲೆರ್. ಬಾಯ್ ಸಾರ್ ದಾದವ್? ಬಾಯ್ ಸಾರ್ ರಾಜೀವಿ ಅಕ್ಕ ಇಜ್ಜೆರ್ ಅಂದ್. ಲೈಕ್. ಜಯಕ ವನಸಾಂಡೆ ಏಕೇನೊಂದುಲ್ಲೆರ್ ವನಸ ಆತಿಜಿ ಜಯಕ ನನ ವನಸ ಅವಡು. ಕೊರ್ತುಜೆರ್, ಒಂಜೊಂಜಿ ಲೈಕ್ ಕೊರ್ಲವೇ, ಲೈಕ್ ಒಂಜಿ. ಏರಾಂಡ ಲೈಕ್ ಕೊಡ್ತು, ಎರಡೊಂಜಿ ಲೈಕ್ ಕೊರ್ಲೆ ಅಬಿ. ಪ್ಲೀಸ್, ಒಂಜಿ ಲೈಕ್, ಲೈಕ್ ಏರ್ ಕೊರ್ತುಜೆರ್, ಒಂಜಿ ಲೈಕ್. ಎಡ್ಮ ಜನ ಐಡುಡುಲ್ಲೆರ್, ಎಂಕಲ್ನ ತಿರ್ಗುಣ ಅಂದ್ ಮೂಲು. ಪಡುಬಿದ್ರಿ ದಾದೇವ್ ಪಡುಬಿದ್ರಿ ಬೊಕ್ಕ ದಾದನೆ ಕೋದರ ಅರ್ಪುಜಿ. ಓ ಹಾ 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 ಹಾ. ಅನ್ನೆ ಎಕಡ್ ಬಿರಿಯಾನಿ ತಿಂತೇರ್ ಅಂಚ ಬಡ ಇಜ್ಜಿ ಪನೊಂದುಲ್ಲೆರ್. ಓ ಯಾನ್ ಬಿರಿಯಾನಿ ತಿಂತೇನೆ, ಈರ್ ಓಲ್ತುನಿ ಸತೀಶಣ್ಣ? ಈರ್ ಕಂಡು ತೂವೊಂದಿತ್ತಾರ ಮರ ಯಾರು ಬಿರಿಯಾನಿ ತಿನ್ನಾಗ. ಈರ್ ಬರ್ಪ, ಈರ್ ಕೇನ್ ಬರ್ಡ ಇರೆಗ್ಲ ಕೊಡ್ತೇವೆ ಆತ. ಯಾನ್ ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಜಯಕ್ಕ. ಓಕೆ, thank you like ಕೊರ್ನಾಯ್ಕ್ ಜಯಕ್ಕ. ನನ್ನ ಪೋಯ್. ಲೈಕ್ ಕೊರ್ನಾಯ್ಕ್ thank you ಜಯಕ್ಕವೇ. ಯಾನ್ ಎಕಡ್ ಬಿರಿಯಾನಿ ತಿಂತೆ ಮರ, ಅವು ಸತೀಶನ್ನೆ ತೂತೆರ್ ಮರ, ಇತ್ತೆ ಪನೊಂದುಲ್ಲೆರ್. ಪಡುಬಿದ್ರಿ ಬೀಚಿಗೊರ ಬರೋಡು ಏ ರಮೇಶಣ್ಣ. ಈಗ ಬರೋಡು ಐನತ್ ಬೇಕು ಬರ್ಪ. ಕಾರ್ಕಳಡು ಒಂದೇ ಸತೀಶಣ್ಣ, ಇರ್ ಕಾರ್ಲಾಡಿತ್ತಾರೆ ಯಾನ್ ಬಿರಿಯಾನಿ ತಿನ್ನಾಗ. ಇರೆ ಒಂಚೂರು ಪಾತೆರ ಇಜ್ಜ ಇರೆ, ಒಂಚೂರು ಬಿರಿಯಾನಿ ತು ಕೊರ್ತು ಆತ ಒಂಜಿ ಕಾಲ್ ವಾಸಿ. ಕಾಲು ವಾಸಿ ಇಜ್ಜಿ. ಇರ್ ಪಾತೆರ ಅಜ್ಜಾರ ಅಂದ್ ಮಾರ್ರೆ. ಇರ್ ಒಂಜಿ ಬರ್ಪರಡ ಕೈತಾಲ್ ಚೂರು ಕೊರ್ತು ಇರೆಗ್ಲ. ಎಂಕ ಒಂಚೂರು ಬಂಜಿ ಬೇನೆ ಒಂದುಂಡು ಸತೀಶ್ ಅಣ್ಣ. ಯಾನ್ ಬಿರಿಯಾನಿ ತಿಂತನ ಇರ್ ತೂತಾರತ್ತ. ಬಂಜಿ ಏನಪ್ಪುಂಡ? ಎಂಕ್ ಬಂಜಿ ಬೇನೆ ಆಪುಂಡು. ಯಾನ್ ಬಿರಿಯಾನಿ ತಿನ್ನೊಂದಿತ್ತೆ ಅತ್ತ, ಸತೀಶ್ ಅಣ್ಣ ತೂತೇರ್ ಅವೇನ್. ಚೂರುದಾಯಗ್ ಫುಲ್ ಬೋಡು ಬನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಿರ್ ಪಾ ಬರ್ಪೆರಡ ಆತು ಕಲ್ಪ ಬರ್ಪೆದರಡ ಇರೆಗ್ಲ ಒಂಜಿ ಪ್ಲೇಟ್ ಕೊರ್ತುವೆ, ಖಾಲಿ ಪ್ಲೇಟ್. ಖಾಲಿ ಪ್ಲೇಟ್ ಎಂಚಿನಕ್ಕೆ? ಬಿರಿಯಾನಿದ ಪ್ಲೇಟಿಯಾ. ಕುರೆ ಮಾರ್ರೆ ರಿಜ್ಜಪ್ಪ, ಕುರೆ ಇಜ್ಜಿ ಮೀತೆ. ಸತೀಶಣ್ಣ, ಇರೆಗ್ ಒಂಜಿ ಬಿರಿಯಾನಿ ದೆತ್ತು ಕೊರ್ರೆ ಅಂದನ, ಬಿರಿಯಾನಿ ದಾದೆಗವು. ನಾಗೇಶಣ್ಣ ಎದುರ್ಲೆ ಪಟಾಕಿ ಬತ್ತುಂಡು. ಇರೆಗ್ ಕೊರಂದನ ಬಿರಿಯಾನಿ ದಾಯೆಗ್ ಸತೀಶಣ್ಣ ಅವು? ನಾಲ್ ಜನ ಐಡುಡು. ಆರು ಜನ ಐಡಲ್ಲಿ, ಐದು ಜನ ಐಡಲ್ಲಿ. ಐಡಲ್ಲಿ ಇರಬೇಡಿ, ಬನ್ನಿ ಮುಂದೆ. ಎಂಕ್ಲ ಬಿರಿಯಾನಿ ಬನಂದುಲ್ಲೆರ್ ಜಯಕ್ಕ. ಓ ಇರೆಗ್ಲ ಬಿರಿಯಾನಿ ಬೋಡೆ. ಬಿರಿಯಾನಿ ಎಂಕ್ಲ ಮಸ್ತ್ ಇಷ್ಟ. ಜಯಕ್ಕಗ್ಲ ಬಿರಿಯಾನಿ ಬೋಡ್ಗೆ. ಸುಮಾರು ಟೈಮ್ ತಂದತ್ತೆ ಬಿರಿಯಾನಿ ಪೋಂಡ. ಸತೀಶನೇ ಬನಂದುಲ್ಲೆರ್, ಬಿರಿಯಾನಿ ತಿನ್ನಾಗ ಪಟಾಕಿ ದಾಯೆಗ್ ನಾಗೇಶ್ ಅಣ್ಣ ಪನೊಂದುಲ್ಲೆರ್. ಅಂದ್ ನಾಗೇಶ್ ಅಣ್ಣ, ಬಿರಿಯಾನಿ ತಿನ್ನಾಗ ಪಟಾಕಿ ದಾಯೆಗ್ ನಾಗೇಶ್ ಅಣ್ಣ? ಬಲ್ಲೆ ವನಸ್ ಮಲ್ಪಲೆ, ಬೂತಾಯಿದ ಕಜಿಪುಂಡು ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಪುಯ್ ಪುಯ್. ಓಕೆ ಓಕೆ, ಬರ್ಪ ಪ್ರಕಾಶ್ ಅಣ್ಣ. ಬೂತಾಯಿ ದೀಲೆ ಅವೇ. ಇರ್ ಬೂತಾಯಿ ತಿನ್ನೋಡ್ಚಿ, ಬೂತಾಯಿ ದೀಲೆ. ಇರು ಸಾರಡುನ್ಲೆ, ಎಂಕ್ಲೆ ಬೂತಾಯಿ ದೀಲೆ ಅವೇ. ಪಾಪ. ನಾಗೇಶಣ್ಣ ಬಿದಾಡ್ನೇರ್. Bye, good night sister, brother, good morning ಪನಂದ್ರೆ. Okay okay ನಾಗೇಶಣ್ಣ. ಈತು Bye, ಪೊರ್ತು good. ಬತ್ತು ಸಪೋರ್ಟ್ ಮಾಡ್ತಾರೆ, ಮಸ್ತ್ thanks ನಾಗೇಶಣ್ಣ. ತುಂಬು ಹೃದಯದ ಧನ್ಯವಾದಗಳು. Okay, bye, good night, sweet dreams and good morning brother. ಎಲ್ಲ ಟೈಮ್ ಇತ್ತು ಬಲೆ. ಎಲ್ಲೆ ಬಲೆ ನಾಗೇಶಣ್ಣ. ಬಾರ ಪುರ್ಪಾಯರ್ ನಾಗೇಶನ್ನಿ. ಬನ್ನಗ ಅವ್ವೆ ಇನಿತ್ತ ಉಂಡತೆ ಚಿಕನ್ ಗೀ ರೋಸ್ಟ್ ಒರಿಂಡೆಲ್ಲೆ ಕನಲ್ಲೇವೆ. ಕಿಶೋರ್ ಅಣ್ಣಕ್ಕೆ ಏನಂದ್ಲೆ, ರಾಜೀವ್ ಅಕ್ಕ ಓಲ್ಲೇರ? ರಾಜೀವ್ ಅಕ್ಕ ಓಲ್ಲೇರ ಗೊತ್ತುಜಿ ಕಿಶೋರ್ ಅಣ್ಣ, ಆರ್ ಪೋಯೇರತ್ತೆ. ಅರೆ ಕಾಲ್ ಬತ್ತ. ಆರ್ ಬತ್ತೆರಡ ಬರ್ಪೇರು, ಹೊರರ ಬರ್ಪೇರು, ನಡುಟ್ಟು ಬರೋಂದಿಪ್ಪೇರು, ಪೋಂದಿಪ್ಪೇರು, ಬರೋಂದಿಪ್ಪೇರು ಆರ್. ಗುಡ್ ನೈಟ್ ನಾಗೇಶ್ ಅಣ್ಣ, ಜೈ ಶ್ರೀರಾಮ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ನಾಗೇಶ್ ಅಣ್ಣ ದಾನೆ ಜೋರ್ ತೆಲ್ಕೆ ಅವತ್ ನೀರೆಗ್. ಆ ಇನಿತ ಒರಿದು ನೆಲ್ಲೆ ಕನಲೆ ವನ್ನೇಕ. ಅವು ಬರಿಟ್ ಒಂಜಿ ಏರ್ಕೆ ಏನೊಂದುಲ್ಲೆರ್ ಕಿಶೋರ್ ಅಣ್ಣೆ. ಎನ್ನ ಬರಿಟ್ ಒಂಜಿ ಏರ್ಕೆ ಏನೊಂದುಲ್ಲೆರ್. ಏರ? ತಿರ್ಗುಣ ಬನೊಂದುಲ್ಲೆರ್ ಸತೀಶನ್ನೆ. ತಿರ್ಗುಣ ನನ ಎಂಡ ಮಲ್ಪ ಪಂಡ ತಿರ್ಗುಂಡ ಎಂಚಿನ ತಿರ್ಗುನು ಮರ ಏರ್ ತಿರ್ಗಬೇರ ಅಂದ್ ಗೊತ್ತಾಪುಜಿ ಎಂಕ್. ಮಂಡೆ ಬೆಚ್ಚ ಆಪುಂಡು ಎಂಕ್ಲ ಮಂಡೆ ತಿರ್ಗರ ಸುರು ಆಪುಂಡು. ಆ ಪನ್ಲೆ ಇತ್ತೆ ಸರಿ ಆಂಡ ಪನೋಡೆ. ಈರ್ ಪನ್ಲೆ ಸತೀಶಣ್ಣ, ಯಾನ್ ಕೇನುವೆ. ಸತೀಶಣ್ಣ ದಾದ ಕಜಿಪುಗೆ? ಸತೀಶಣ್ಣ ಬಜ್ಜಿಗೆ ಗೂಂಜಿದ. ಗೂಂಜಿದ? ಹ್ಮ್, ಆರ್ ಗೂಂಜಿ ನೀರ್ಡ್ ಬಾರ್ದೇರಿಗೆ ಪೋಯಿ ಸರ್ತಿ. ಉಂದ. ಪೂರ ಪೋಯೆರ್, ಪೂರ ಪೋಯೆರ್ ಸತೀಶಣ್ಣ, ಪೂರ ಪೋಯೆರ್. ಮೂಜಿ ಜನ ಉಲ್ಲೆರ್. ದಾದ ಅಲ್ಪ ತಿರ್ಗುಂಡತೆ ಸತೀಶಣ್ಣ? ತಿರ್ಗಂಡ ಏರ್ಲಿ ಇಪ್ಪುಜೇರು ಅಕ್ಲ ಅಂಚಿ ಪಿರ ತಿರ್ಗುದು ಪೋಪೆರ್. ತಿರ್ಗುನಾಯ್ಕ ಮರ್ದಿಜ್ಜಿ. ಎಂಕುಲು ತಿರ್ಗುಂಡ ಅಗ್ಲ ತಿರ್ಗುವೆರಿ. ಅಂಚ ಎಂಕುಲು ತಿರ್ಗಂಡ ಅಕ್ಲ ತಿರ್ಗುದು ಸೀದಾ ವಾಪಸ್ ಇಲ್ಲ ಪೋಪೆರ್. ಎಂಕುಲು ತಿರ್ಗು ಬತ್ತೆ ಅಪಗ ಅಕಲ್ಲ ತಿರ್ಗುವೆರ್, ಪಿರ ತಿರ್ಗುವೆರ್. ಎದುರು ಬರೊಂದಿತ್ತಿನಕುಲ ಪಿರ ತಿರ್ಗುದು ಪೋಪೆರ್ ಎಂಕುಲು ತಿರ್ಗುಂಡ. ಇಂಚ ಪೂರ ಕತೆ ಆತುಂಡು. ಪೂರ ಪೋಯೆರ್, ಪೂರ ಪೋಯೆರ್. ನಾಲ್ ಜನ ಉಲ್ಲೆರ್ ಸತೀಶಣ್ಣ. ಇರೆನ್ ಬುಡ್ದು ಮೂಜಿ ಜನ ಉಲ್ಲೆರ್. ಕೆಲವು ಜನ ಇಜ್ಜೆರ್ ಮಸ್ತ್ ದಿನ ಆಂಡ್ ಅಂದ್ ಸತೀಶಣ್ಣ. ಕೆಲವು ಜನ ಇಜ್ಜೆರ್ ಮಸ್ತ್ ದಿನ ಆಂಡ್ ಬರಂದೆ. ಎಂಕುಲು ಬರಂದೆನೆ ಮೂಜಿ ದಿನ ಆಂಡ್ ಸತೀಶಣ್ಣ. ನನ್ನ ಇರ್ ಬತ್ತಿಜೆರ್ಡ ಉಂಡತೆ ಲೈವ್ಗ್. ಇರ್ನ ಇಲ್ಲಗೆ ಎಲ್ಲ ಇರ್ನ ಇಲ್ಲದ ಜಾಲ್ಡ್. ಆ ಲಕ್ಕುನಗ ಜಾಲ್ಡ. ಆ ಬಾಬಾನಂಜಿ ಕಟ್ಟದು ಪಾಡ್ಲೆವೆ. ಆ ಜಂಡನ ಜಾಲ್ಡ್. ದಿನ ಬರ್ಲ ಪುರಾಯಿ. ತಿರ್ಗುಂಡು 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 ದೇವರ ತಿರ್ಗುಂಡು ಸತೀಶಣ್ಣ ತಿರ್ಗುಂಡು. ಓಕೆ, ನಾನು ಎಂಡ್ ಮಲ್ಪೆ. ಗುಡ್ ನೈಟ್ ಸುರೇಂದ್ರಣ್ಣ, ಭವ್ಯ ಅಕ್ಕ, ಬಾಯ್ ಪನೊಂದುಲ್ಲೆರ್ ಪ್ರಕಾಶ್ ಅಣ್ಣೆ. ಗುಡ್ ನೈಟ್. ಓಕೆ ಓಕೆ ಪ್ರಕಾಶ್ ಅಣ್ಣ, ಬಾಯ್, ಗುಡ್ ನೈಟ್ ಇರೆಗ್ಲಾ. ಎಲ್ಲ ಟೈಮ್. ಲೈವ್ ಬತ್ನಾಕ ಮಸ್ತ್ thank Prakash ಅಣ್ಣ. ಯಾನ್ ಇರ್ಡ ಕೋಡೆ ದಾದ ಕನರವಂತೆ ಇರ್ ಕನದು ಜರತೇನಿ ಎಲ್ಲೆ ಕನಲ್ಲವೇ. ತಿಂಡಿ ಕೊನರ ಅಂತನ. ಯಾನ್ ಅರ್ ಯಾನ್ ತಿಂಡಿ ಬಂತು ఒక ಸತೀಶ್ ಅಣ್ಣ ಚರ್ಮುರಿ ಕೊನಲೆ ಅಂತೇರು. ಅರ್ಧ ಅಲ ಕೊನದು ಜರ ಅಂದ್. ಎಲ್ಲೆ ತಿಕ್ಕ ಪನೊಂದುಲ್ಲೆ ಪ್ರಕಾಶ್ ಅಣ್ಣ. ಎಲ್ಲೆ ಚರ್ಮುರಿ ಕೊನಲೆ ಪ್ರಕಾಶ್ ಅಣ್ಣವೇ. ಓಕೆ ಓಕೆ. ನಮಲ ಪೋಯಿ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಓಕೆ ಓಕೆ ಸತೀಶ್ ಅಣ್ಣ, ನಮಲ ಪೋಯಿ. ಗುಡ್ ನೈಟ್ ಪೂರ ಜನಕ್ಲ, ಅಣ್ಣ ಅಕ್ಕ. ಓಕೆ ಓಕೆ ಸತೀಶ್ ಅಣ್ಣ. ಈತ್ ಪೊರ್ತು ಲೈವ್ ಬರ್ತಾರೆ, ಲೈವ್ ಬತ್ತದ ಸಪೋರ್ಟ್ ಮಾಡ್ತಾರೆ, ತುಂಬ ಹೃದಯದ ಧನ್ಯವಾದಗಳು ಪ್ರಕಾಶ್ ಅಣ್ಣ ಬೊಕ್ಕ ಸತೀಶ್ ಅಣ್ಣ. ಅಂಚನೆ ಲೈವ್ ಬತ್ನ ಮಾತೆರೆಗ ತುಂಬ ಹೃದಯದ ಧನ್ಯವಾದಗಳು. ಓಕೆ ಬಾಯ್, ಎಂಡ್ ಮಲ್ಪೆ. Okay bye, good night, sweet dreams ಮಾತೆರೆಗ್ಲ. ಬಾಯ್ ಬಾಯ್, ಎಲ್ಲೆ ಬಲೆ ಪಾತೆರ್ಗ. ಇದು ದಂಬು ಕಟ್ಟು ದಾಯಿ ಓದಿನಿ.